Hello everyone, Mataklikla Namaskara. Welcome back to my YouTube channel vlog with Deekshitha. Ini dada panda ಎಂಕಲು ಪಣೆಂಗಲ್ 3 ಜನ ಯಾನು ಪಪ್ಪ ಅಮ್ಮ 3 ಜನ ಇಂಗಲ್ ಪಿದಾಯಿ ಪೋಂದಲ್ಲ ಪಣ ಅಂಚದಲ್ಲ ಇದು ಬಟ್ 3 ಜನ ಒಟ್ಟು ಪಿದಾಯಿ ಪೋಂದಲ್ಲ ಮಸ್ತ್ ಸಮಯ ಆಯ್ ಪಕ್ಕ ಅಂಚ ಕರೆಂಟ್ ಬೇತಿಜ್ ಮರ ಬಸ್ ಐನಿ ಜೋರ್ ಬರ್ಸ ಬರೋನುಂಡು ಎಕ್ಕಡಂತ ಜೋರ್ ಇತ್ತು ಇಟ್ಟು ಅಂತ ಪಿರ ಪನಿ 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 ಬರ್ಸ ಬರೋ ಶುರು ಅಂಡ ಅಲ್ಪ ಮಾತ್ರ ಜೋರ್ ಬರ್ಸ ಬರೋನುಂಡಿಗೆ ಕರೆಂಟ್ ಬೇತೈತಿ ಕರೆಂಟ್ ಇಪ್ಪಂದ್ರೆ ನಾವು ಒಂದು ಬ್ಲಾಗ್ ಮಾಡ್ತದಲ್ಲ ದಾಲ ಐತಿ ತುಕ ಪೊಯ್ ಪಪ್ಪದಾಲ ತಿಂಡೆ ಮದ್ದದಾಲ ಎತ್ತರ ಜೋರೇ ಕಟ್ವಿ ಬ್ಲಾಗ್ ಬರ್ರೆ ವಿಡಿಯೋ ಮಾಡ್ತಾರೆ ಮಾತ ಏತಾನದೆ ನಮ್ಮ ಪಪ್ಪನ ಮಿಕ್ಕ ಓಕೆ ಅಂದೆ ನಾನು ಎಲ್ಲ ಕಮೆಂಟ್ ಇಡ್ಬಾರ್ದು ಪಾಡೊಡ್ಸಿ ಆರೌಟ್ ತಿನ್ಪೇರ ಅಂದ ಆರು ತಿನ್ಪೇರ ಅದು ನನ್ನ ಪೇರವು ದಾ ತಿನ್ಪೇರ ಪೇರು ದಾದಾನ್ ಪೇರೈಕ್ ಒಂದು ವಿಮಲ್ ತಿನ್ಪೇರ ಪರೋಟ ಬೇರದ ಆರಿಗೆ ಅವನು ಕ್ಯಾಮರಾ ದೆಪ್ಪುನ ಯಾರನ್ನ ಇಂಚಿಗೋನು ಅಪ್ಪ ಇನಿ ಪೊರ್ಲು ತೋಜರು ಕಣಗಾಣೆ ಅಜ್ಜ ನಡಿಪೋದ ಇದ್ದೇರು ಅಪ್ಪ ಮೋನಿತ ಮಾಡ್ತಾರೆ ಅಪ್ಪ ಕುಚ್ಚಲ್ ಸರಿ ಮಾಡ್ತೀವಿ ತೂಯಿ ನಾಕು ಅಮ್ಮೆ ಮಗಲ ಎತ್ತು ಪೊರ್ಲು ಬಂತೆ ನೆಪ್ಪಿನಿ ಇಂಚನೆ ಬೇರೆ ಕ್ಯಾಮರಾ ತುಂಡ ಅಪ್ಪ ಇಂಚನೆ ಯಾರು ನಮ್ಮೆರೆ ಡಿಸೆನ್ಸಿ ಕೊಡೆ ಪಕ್ಕಡೆ ಅದು ನಿಂದೆ ನನ್ನ ಬೊಚ್ಚಿಗೆ ಪೊರ್ಲು ಜೋಪ ಕುಜಾಲೊಂದು ಸೋಚಿಗೆ ನಾಳೆ ಪೊರ್ಲು ಬೇತಕ್ಕೆಲ್ಲ ಸಹ ಬರಿ ಅಡಿಗೆ ಒಂದು ದಂಡೆ ತುಂಬ ಹಲೋ ಅಮ್ಮ ತೆಂಕೊಳ್ತಲ್ಲ 2 ಜನ ಒಟ್ಟು ಬಂದಿದ್ದಾನೆ ನಮ್ಮ ರುದ್ದ ಪೋಪಿನ ಇಂಕ್ಲೇನು ಗುಡುಪಿ ಎಪ್ಪರೆಗೆ ಹಾಕ್ತಿದ್ದೇನೆ ಸೊರೆಗೆ ಅದು ಬರೋದುಂಡೆ ಅಂತಂದಿದೆ ಯಾರು ಲಂಚ ಮೇರೆ ಮಾತಾಡ್ಕೊಡೆ ನನ್ನ ಮೇಕಪ್ ಹೋಗ್ತಿದ್ದೆ ನಮ್ಮ ಇತ್ತೆ ಮುಲ್ಕಿ ಪೋರೆ ಅಂಚ ಅದ ಉಲ್ಪ ಎಂಕ್ಲೆಗೆ ಕೊಲ್ನಾಡು ಹಿಡಿಪು ಲಿಂಗಪ್ಪಾಗ ಆಡಿ ಹಿಡಿಪು ನಡೆದಾದ್ರೆ ಎಂಕಲು ಕೊಲ್ನಾಡು ಪೋಂಡ ಈಗ ಮುಕ್ತಾನೆ ಹಾಕೊಂಡು ಅವು ಹೈಬೆ ಉಂಡೆಕ್ಕದ ಕೆಂಚನ್ಗೆರೆ ಪೋಂಡಲ್ಲ ಎಂಕ್ಲೆ ಮುಕ್ತಾನೆ ಆಯ್ತು ಕೆಂಚನ್ಗೆರೆ ಬಸ್ ಸ್ಟ್ಯಾಂಡ್ ಒಂದು ಅಪ್ಪ ರೈಲ್ವೆ ಸ್ಟೇಷನ್ ಎಂಕ್ಲೆಗೆ ಉನ್ನಟೆ ಮುಟ್टे ಎಂಕ್ಲೆಗೆ ಮುಲ್ಕಿದ ರೈಲ್ವೆ ಸ್ಟೇಷನ್ ಎಂಕ್ಲೆ ಮುಲ್ಕದ ಎಂಗಲ್ಲ ಇಲ್ಲಾದ ಒಂಜಿ 5 minutes ರಿಕ್ಷಾ ಬತ್ತ ಒಂಜಿ 3 minutes ನಡ್ತ ಬತ್ತ ಒಂಜಿ 10 minutes ಒಂದು ರೈಲ್ವೆ ಸ್ಟೇಷನ್ ರೋಡ್ ಇಲ್ಲಿ ಪುನಃ ಮತ್ತೆ ಬರೋಂದಿತ್ತ ರೈಲ್ವೆ ಸ್ಟೇಷನ್ ಮತ್ತೆ ಬರೋಂದಿತ್ತ ಅಂತ ಹಿಂಗೆ ಇಟ್ಟೆ ನಡ್ಕೊಂಡು ಹೋಗ್ತೀನಿ ಪಪ್ಪ ಇಲ್ಲ ಸ್ವಲ್ಪ ಪಪ್ಪ ರಿಕ್ಷಾಗೆಲ್ಲ ಕಾಸು ಸಿಗೋದತ್ತ ಸೊ ನಡ್ಕೊಂಡು ಹೋಗ್ಬೇಕು ಬಂದಾಗ ಆಂಡ ರಿಕ್ಷಾ ಬರ್ತೀವಿ ಹಾಂ ಒಂದು ರೈಲ್ ಪಟ್ಟಿ ಮರೆ ಅಡ್ಡ ಪಾಡ್ದಿರಿ ಎಲ್ಲ ಬೂರೆ ಎಲ್ಲ ಬಂದು ಬರ್ತಡ ಆಯ್ತು ಜನವರಿ ಇಟ್ಲ ಬರ್ಸಕ್ಕೆ ಪವರ್ ಬ್ಯಾಂಕ್ ಇತ್ತು ಚಾರ್ಜ್ ಇದೆ ಅಂತ ರಡ್ಡಿಗೆ ಪವರ್ ಬ್ಯಾಂಕ್ಲೆ ಕನೆಕ್ಟ್ ಮಾಡ್ತಿದ್ದು ವಿಡಿಯೋ ಅಂತ ಅಲ್ಲಿ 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 ಅಲ್ಲೇ ತಿಳಿಕೇನ ಪಪ್ಪ ಇಂಚಿ ತಿರುಗು ಪಪ್ಪ ತಾವು ಡೈಪಾರ್ದಿನ ತೋಜು ಅಲ್ಲೇ ತಿಳಿಕೇನ ಪಪ್ಪ ಇಂಚಿ ತಿರುಗು ಪಪ್ಪ ತಾವು ಡೈಪಾರ್ದಿನ ತೋಜು ಆ ಬಾಯಲ್ಲಿ ಏನೋ ಇಟ್ಕೊಂಡವ್ರಿಗೆ ಪಪ್ಪ ಅಮ್ಮ ಕೆಲವರು ಬಾಯಿ ಬರದಿದ್ದವ್ರಿಗೆ ಮಾಡ್ತಾರೆ ಪಪ್ಪ ಅಮ್ಮ ಮತ್ತೆ ಅನ್ಕೊಂಡು ಪಪ್ಪ ನೇಪದ ಕ್ಯಾಮರಾ ಇಂಚೊಪ್ಪುಂಡು ಫೇಸ್ ಐಟ್ ಅದಪ್ಪ ಜಾರ್ ಪೊರ್ಲು ಎಂಗುಲಾರೆ ಪನ್ಪಿನಿ ಇತ್ತೆಪ್ಪುನ ಈ ಪೊರ್ಲು ಮತ್ತೆ ಅಜ್ಪ ಎಲ್ಪ ವರ್ಷ ಆಗ್ಬೇಕಪ್ಪ ಮಾದ ಪೋಪುನ ಅಂತ ತಿಳಿದ ಅದು ತಿಳಿಕದಿಲ್ಲ ಅಬ್ಬ ಮೇಮ ದಾಯ ಇತ್ತಿತ್ತ ಪೊರ್ಲು ಅದು ಕುಂಕುಮ ಪಾಡ್ದು ಏತು ಪೊರ್ಲು ತೋಜೇರು ಆ ಕುಜಾಲೊಂಜಿ ಸಹ ಡೀಸೆಂಟ್ ಅಂದ್ರೆ ಕನ್ನಡದಲ್ಲಿ ಹೇಳಿದ್ದು ಅಷ್ಟೇ ಡೀಸೆಂಟ್ ಅಪ್ಪ ಅವು ಡಿಸಿಪ್ಲಿನ್ ಪಂಡ ಸಿಸ್ತಪ್ಪ ಆನಲ್ಲ ಇರು ಪೊರ್ಲು ಪಾಪ ಬಿಡ್ಲೆ ನಮ್ಮ ಒಂದು ಕ್ಯೂಟೆಸ್ಟ್ ಆಯ್ನ ಇಲ್ಲಿ ಫ್ಯಾಮಿಲಿ ನೋಡಿ ಕಾಣ್ತದ ಮುಖ ಹೇಗಿದೆ
ನೋಡ್ರಿ ನಿನ್ನ ಮುಖ ನೀನೇ ಒಂದ್ಸಲ ನೋಡು. ಅಲ್ಲ ಅಲ್ಲಿ ನೋಡು ನೀನು. ಅಲ್ಲ ನೀನು ಸುಮ್ಮನೆ ಹಿಂಗಿಟ್ಟಾಗ ನೋಡು ಹೆಂಗೆ ಕಾಣ್ತೀಯ ಅಂತ. ಇಲ್ಲ ನೋಡು ಅಲ್ಲಿ ನೋಡು ಅದ ಅದ್ರ ಬಗ್ಗೆ ಬಾಯಿ ನನ್ನ ಪಪ್ಪಗೆ ಫ್ರಂಟ್ ಕ್ಯಾಮರಾ ಪೂಜೆ ಕರೆಕ್ಟ್ ಬಾಯಿ ಆನಲ್ಲ ಕೊಡ್ಲು ನಮ್ಮ ಮುಜ್ಜನಟ ಆರೇ ಕೊಡ್ಲ ಅದ ಅಮ್ಮ ನಮ್ಮ ಮುಜ್ಜನಟಿ ತೇರ್ ಕೊಡ್ಲು ಪಪ್ಪ ವಡಪಾವ್ ಎಲ್ಲಿ ತಿಂಗಳಿಗೆ ಬರೋನಿ ಒಂದು ಕರ್ಮುದ ಸಂಜೀರ ಬಿಲ್ಕುಲ್ ಪಾತ್ರ ನೆರಡ ನೆರ್ಪೇರು ಮುಲ್ಪ ಕಾರ್ನಾಡಿ ಶಾಲೆ ಪೋನಾಗ ಮೆಡ್ಲಿಗೆ ಬಂದಿತ್ತು ಶಾಲೆ ಪೋನ ಮುಲ್ಪನೆ ಬರ್ತಿದ್ದೆ ಜ್ಯೂಸ್ ಮೇಲೆ ಬರೋದಿತ್ತ ಊರಲ್ಲಿ ಮತ್ತ ನಮ್ಮ ಚೈಲ್ಡ್ಹುಡ್ ನೆನಪು ಮುಲ್ಪ ಮತ್ತೆ ಬರೋದಿತ್ತ ತಿಂಡಿ ಮಾತಾಡಿದ್ರೆ ಕರ್ಮ ಜ್ಯೂಸ್ ಪಪ್ಪ ಎಪ್ಪ ಅಂತ ಗಿಡ ಮತ್ತೆ ಬರ್ತಾರೆ ಮೂಡಿದೆ ತೊಳಗಿ ವಡಾಪಾವ್ ಮೂತಿ ಪಾಡು ತಿನ್ನುವುದನೇ ಮಜಾನೇ ಬೆಜ ಈ ಶಾಪುಡು ಏಪಲಯಾನ ಇಲ್ಲಿ ಒಪ್ಪನ ಪೂಕೋನ ಒಂದಿತ್ತೆ ಈ ಶಾಪುಡು ಒಂದು ಎಂಗನ ಬಸ್ ಸ್ಟ್ಯಾಂಡ್ ನಾನು ಶಾಲೆ ಪೋನ ಮತ್ತೆ ಮೂಲ ಬಸ್ ಸ್ಟ್ಯಾಂಡ್ ಇರ್ತೀನಿ ಮೂಲ ಬತ್ತದ ಮಿತ್ತಾರ ಒಂದಿತ್ತೀನಿ ಅಲ್ಲ ಅವು ಶಾಪುಡು ಏಪಲ ಒಂದು ಕೇಕ್ ತಿನ್ನೋ ಒಂದಿತ್ತ ನಮ್ಮ ಕಾರ್ನಾಡು ಬಂದಾಗ ಏತ್ತು ನೆನಪು ಉಂಟು ಏನ ಚೈಲ್ಡ್ಹುಡ್ ಡೇಸ್ ಇಳಿಯಪ್ಪನ ಮತ್ತೆ ಬಸ್ಸಿಗೆ ಮತ್ತೆ ಬಂದಿತ್ತೀನಿ ಮತ್ತೆ ಮೂಲ ಬತ್ತೆ ತಿನ್ಪಿನಿ ಅವು ಒಂದು ಬಸ್ ಜೊತೆ ಎಂಗುಲಿಡೆ ಬಂದಿತ್ತೀನಿ ಈ ರೋಡು ಎಂಗಲ ಶಾಲೆ ಪೋಪಿನಿ ನಡಪರೈತನ ಮುಂತುಡು ಮಾತ್ರ ಫುಲ್ ಒಂದು ಮಾರ್ಕೆಟ್ ನಮ್ಮ ಕಾರ್ನಾಡದ ಒಂದು ಮೀನ್ದ ಮಾರ್ಕೆಟ್ ಈ ಜಾಗದ ಪುದರ್ ಗಾಂಧಿ ಮೈದಾನ ಅಲ್ಪ ಇಂಗ್ಲೇ ಪಂಚಾಯತ್ ನಗರ ಪಂಚಾಯತ್ ಮುಲ್ಪ ಕರೆಂಟ್ ಬಿಲ್ ಕಟ್ತಾರೆ ಅವು ನಗರ ಪಂಚಾಯತ್ ಒಂದು ಗಾಂಧಿ ಮುಲ್ತ ಸ್ಟೋರಿ ಪನ್ಪೆ ಏರೆ ಗಾಡಿ ಕಲ್ಪುನಾಡಲ್ಲ ಈ ಗಾಂಧಿ ಮೈದಾನದೇ ಕಲ್ಪುನು ಬಕ ಎಂಕ್ಲೆಗೆ ದಾದ ಆಗಸ್ಟ್ 15 ಬಡದಲ್ಲ ಫಂಕ್ಷನ್ ಮತ್ತೆ ಅಪುನ ಮುಲ್ಪಾಪುಡು ಬಕ ಎಂಕ್ಲೆಗೆ ಏಪಲ ರಿಪಬ್ಲಿಕ್ ಡೇ ಪೂಜಾ ಬಗೊಂಜಿ ಏಪಲ ಮುಲ್ಪ ಡ್ಯಾನ್ಸ್ ಇತ್ತು ಎಲ್ಲಿಯಪ್ಪನಾಗ ಹೆಂಗಂದ್ರೆ ಸ್ಕೂಲ್ ಪಣ ಮೆಡ್ಲಿ ಮುಲ್ಪನಿತ್ತು ನಾನು ಚಾಲ್ತಿರ್ದು ಎಂಕ್ಲೆಗೆ ಏಪಲ ಮುಲ್ಪ ಡ್ಯಾನ್ಸ್ ಇತ್ತು ಆಗಸ್ಟ್ 26 ಆಗಸ್ಟ್ ಜನವರಿ 26 ಬಕ ಆಗಸ್ಟ್ ಒಂದು ಫ್ಲಾಗ್ ಹೋಸ್ಟಿಂಗ್ ಮತ್ತೆ ಪುನಃ ಎಂಕ್ಲ ಅದು ಬರೋದು ಇದ್ದ ಪಣ ಹೆಂಗಲ್ಲ ಸ್ಕೂಲ್ ಡೇ ಇತ್ತು ಬಟ್ ರಿಪಬ್ಲಿಕ್ ಡೇ ತಾನು ಎಂಗ್ಲೆ ಮಾದಾಗ್ಲೆ ಬರೋಡಿತ್ತು ಡ್ಯಾನ್ಸ್ ಯಾನೊಂದು ಡ್ಯಾನ್ಸ್ ಡೇ ಪಲಿತ್ತು ಅಂದಿತ್ತೆ ಎಲ್ಲಿ ಅಲ್ಲ ಸೀನಿಯರ್ಸ್ ನಗಲೊಟ್ಟು ಬರ್ತದೆ ಬಕ್ಕ ನಮ್ಮ ಸೀನಿಯರ್ ಅನ್ನಬಿಟ್ಟು ಬಂದು ಕೇನಗ ತೆಗುಲಿತ ಅಂತ ಇಲ್ಲದ ಮತ್ತೆ ಅವು ಪಾತ್ರೆ ಉಂಟು ಅಂದು ಅಂಬೆ ಅಲ್ಪ ಮೀನಿ ಆತನ ಅಲ್ಲ ಅವ್ರು ಮರಣ ಹಾಕಲು ಅಲ್ಪ ಬಂದಿದ್ದೆ ಮುಲ್ಪ ಒಂಜಿ ಬಕ್ಕ ಪಾರ್ಕ್ ಉಂಟು ಡಿವೈನ್ ಕಾಲ್ ಸೆಂಟರ್ ಬಂದದ್ದು ಅವು ಅದು ಉಲಾಯ್ ಅವು ಹೋಗಲ್ಲ ಕೃಷ್ಣನಗಲ್ಲ ಏಸು ನಮ್ಮ ತದೀತಾರೆ ಬಟ್ ಪಾರ್ಕ್ ಉಂಟು ಶೋಕುಂಡು ಉಲಾಯ್ ಮಸ್ತ್ ನಮ್ಮ ಗಾಂಧಿ ಮೈದಾನ ನಿಜ ಅಲ್ಪೆತ್ತೀನಿ ಅಂದು ಪಾಪ ಹೌದು ಆದ ಗಲೀಜು ಅಲ್ಪೆತ್ತೀನಿ ಉಲಾಯ್ ಅವು ಅಲ್ಪೆತ್ತ ರಿಪೇರಿ ಅವೊಂದುಂಡು ಅಂಚೆತ್ತ ಮುಲ್ಪ ಉಲಾಯ್ ಗಾಂಧಿ ಮೈದಾನ ಬಂದ್ಪೇರು ದಾಲ ಪ್ರೋಗ್ರಾಮ್ ಆವಡ್ದು ಆದನೆ ಅವಾರ್ಡ್ ಈ ನಮ್ಮ ಮ್ಯಾಚ್ ಮತ್ತು ಅಪ್ಪನ ತಾವು ಮತ್ತು ಅಲ್ಲಿ ಪಾರ್ಟಿ ತುಕ ನಮ್ಮ ಲೈಕ್ ಲೈಕ್ ಆರು ಎಂಚಿನ ಜನ ಬಂದ ಬೆಚ್ಚ ಅಂದ ಕೊರತೆ ಹೆಂಗಲಾಗೈತೆ ಸೀದಾ ಇಲ್ಲ ವಾಪಸ್ ಹೋಗ್ಬೇರು ನಮ್ಮ ಒಂಜಿ ಮೀನು ಹೆಚ್ಚು ಜಲ ಬರ್ತೇನೆ ಅಂಚಿನ ಜನ ನಮ್ಮೇರು ಒಂಜಿ ಬೇಲೆ ನಮ್ಮ ಪಂಚಾಯತಿದ ಆರು ಕೊಡೆ ಪತ್ತದಿತ್ತೇರಿ ಎಲ್ಲಿಯ ಕೊಡೆ ಅಂಚೆ ನರಡ ಮಲ್ಲ ಕೊಡೆ ಕೊಡ್ದು ಅದೇಗೆ ನಮ್ಮ ಇಂಚಿ ಜಂಪ್ ಹಾಕಿ ಮತ್ತೆ ಎಂಚಿನ ಈ ಜನವರಿ ಇಡ್ಲ ಬರ್ಸಪ್ಪ ಅಂದು ಈತು ಜೋರು ಬರ್ಸ ಬರೋದುಂಡು ಕರ್ಮ ಎನ್ನ ಎನ್ನ ಈತು ಸಾಕದ ಬೊಲ್ದು ಮುಟ್ಟಲ ಕೆಂಪಾದು ಪೋಂಡು ಜೋಕ್ಲಿಗೆ ಲಂಚ ಮನ್ಪೇರಪ್ಪ ಅಪ್ಪ
ಬ್ಲಾಗ್ ಮಾಡ್ಕೊಳಪ್ಪ ಇಲ್ಲ ಇಲ್ಲ ಉಲ್ಲಾಸ ನೋಡ್ತು ಪಿರೋಡು ಗುದ್ದಾರೆ ಅದು ಪನ್ಪಿಂಜಲೆ ಏರ್ಲ ಬತ್ತು ಗುದ್ದೋಡಿಗೆ ಇರವ್ರದ್ದು ಇಂಚಿನ ಅಮ್ಮೇರ್ ತಿಕ್ಕುವೇರ ಪನ್ಲೆ ನಿಕ್ಕಲು ನಾನು ಅಮ್ಮೇರ್ ಇಲ್ಲಾಡ್ದು ಶುರು ಮಾಡಿದ್ದೇವೆ ಹಿಂಗೆ ನೇರಾಗಿ ನಕ್ಕನೆ ಯಾರಿಗೆ ಅಭ್ಯಾಸನೇ ಇದ್ದಿಪ್ಪಿದೈಬೋದು ಫ್ಯಾಮಿಲಿ ದೊಟ್ಟಿಗೂ ಅವ ಅಂತೂ ಮಾತ ಬೇಲೆ ಬಟ್ ಆಧಾರದ ಒಂಚೆ ಆಯ್ತು ಒಂಚಿ ನಮ್ಮ ಬರ್ಸ ನೀವು ಬರ್ಸಡೆ ಉಂಚಂಡೆ ಅನ್ನಪ್ಪ ಜ್ವರ ಬರ್ಕೊಂಡು ಇತ್ತ ಒಂಜಿ ಬೊಲ್ಲಿದ ಅಂಗಡಿ ಕೋರಂಡು ನಮ್ಮ ಇತ್ತೆ ಒಂಜಿ ಬೊಲ್ಲಿದ ಅಂಗಡಿ ಬರ್ತ ತೂಕ ದಾಲದೆ ತೊಂದ್ರೆ ಅಪ್ಪಣ ಮತ್ತೆ ಬೊಲ್ಲಿ ಇತ್ತು ನಾವೇನು ಕೊಡ್ದು ಬೇತೆ ದಾಲದೆ ತೊಂದ್ರೆ ಅಂತಂದ್ರೆ ಅಂಗಡಿಯಲ್ಲಿದ್ದೀವಿ ಎಷ್ಟು ತಗೋಬೇಕು ತೂಲೆ ಫ್ರೆಂಡ್ಸ್ ಎಂಕೊಳ್ ಮಾತ ಚೇಂಜ್ ತಂಡೆ ಬೊಲ್ಲಿದ ಬಿಡಿಸಿ ತೋರಿಸ್ಲಿಲ್ಲ ಅವು ಪಕ್ಕ ಇಲ್ಲ ಆಗ್ಬೋದು ಜನ ನಾನು ಚೇಂಜ್ ತಂಡೆ ಅಮ್ಮ ತಗೊಡ್ದು ಅಮ್ಮನ ಲೆಕ್ಕ ಹಿಂಗೆ ಚೇಂಜ್ ಬಾಯ್ ಬಾಯ್ ಈಗ ಲೇಪಲ ಅಲ್ಪನೆ ಬೊಲ್ಲಿ ಚೇಂಜ್ ಹೊಲ್ಲಿದ ನಾವುಲೇದೆ ತೊಂದು ಚಾ ಒಂಜಿ ಅವಮ್ಮನ ಮೂಗು ಕೊಟ್ಟಿತ್ತು ಅವ ಎಕ್ಸ್ಟ್ರಾ ಕೊಡ್ದು ಹೌದು ಅವೆಂತ ಒಂದು ಅವೇತು 1500 ಚಿಲ್ಲರಿ ಅಂತ ಇತ್ತು ಸಾರತ್ತ ಚಿಲ್ಲರಿ ಅವೇನು ಕೊಡ್ದು ಒಂದು ಶೋಗದ ಬೊಲ್ಲಿ ಚೈನ್ ಇದೆ ಶೋಕಿತ್ತೇನೆ ಅಂತ ತಂದು ಮತ್ತೆ ಪೋಪಿನಿ ನಾನು ಹಾಕ್ತೀನಿ ಅವತ್ತೆ ಹಾಂ ಅವಾಗ ಅಮ್ಮ ಪಾಡುವೇರು ಪಕ್ಕ ಪಪ್ಪಲ ಇದ್ದಾರೆ ಪಪ್ಪಲ ತುಯೆ ಯಾಕೆ ನಾ ಕೊಡಲಿ ಹಾಂ ಆಗ್ಬೋದು ಮರ 750 ಅಷ್ಟೇ ಆದದ್ದು ಅದಕ್ಕೆ ಚೈನ್ಗೆಲ್ಲೂ ತೈವಾಯಿನಿ ಪೆಂಡೆಂಟ್ ಸೇರ್ದು 1000 ರೂಪಾಯಿ ಅಂತೂ ನಮ್ಮ ನಡ್ತೊಂದು ಲಾಸ್ಟಿಗೆ ಮುಲ್ಕಿ ಮುಟ ಬತ್ತ ಕಾರ್ ನಾಡಿರ್ದಲ್ಲ ಗಾಂಧಿ ಮೈದಾನ ನಡ್ತೊಂಬೈದ ಇನ್ನಿವಾಗ ಆಲ್ಮೋಸ್ಟ್ ಮಾತ ಬೇಲೆ ಆಡ ಒಂಜಿ ಖುಷಿ ಬತ್ತಿಲ್ಲ ತುಳಿ ಮಾತ ಬೇಲೆ ಆವಡತ್ತ ಮುಲ್ಕಿ ಬೈದ ತು ಕಮ್ಮಿ ಇರ್ದ ಅಲ್ಲಿ ಎತ್ಕೊಟ್ಬೇರ ಬಂದ ಅರ್ಧ ಎತ್ಕೊರ್ಪುಜೇರು ಉಪಾಯ ಪಾತ್ರನಕ್ಕೆ ಏನು ನೈಜ ಒಂದು ಹೈವೇ ನಾನು ಜೋರು ಕಲ್ಕೊಡವ ಏನ ಪಪ್ಪ ಸೀದಾ ಪೋಯಿನ ಐಕೆ ಹಂಗೆ ಕಲ್ಕೊಂಡಿಲ್ಲ ಅಂತ ಬಂದಿದ್ದು ಬ್ಲಾಗ್ ಮಲ್ಪನಾಗ ಏನ ನಿನ್ನ ಅಂತ ಬಂದಿದ್ದು ನೆರವಂತೇನೆ ಚಾ ಮಾತ ನಮ್ಮ ಇತ್ತೆ ಯಾನ್ ಎಂಕುಲ್ಲು ಓಲು ಒಂದೇ ಹೋಟೆಲಿಗೆ ಲಾಸ್ಟ್ ಮುಲ್ಪೊಂಜಿ ಹೋಟೆಲ್ ಉಂಡು ಊಲೇ ಲಾಸ್ಟ್ ನಮ್ಮೇರೇನಲ್ಲೇ ತೊಂಬೈತೀನಿ ರಡ್ಡು ಪೆಟ್ಟು ಕೊಡ್ತೇನೆ ಮಾರಿ ಇಲ್ಲಲ್ಲೇ ತೊಂಬೋದು ಎಲ್ಲಿ ಅಪ್ಪನಾಗ ಅವೇ ಲಾಸ್ಟ್ ಏನಾರು ಹೋಟೆಲಲ್ಲೇ ತೊಂಬೈತೀನಿ ಹಾಂ ಎಂಗಳಿತ್ತ ಐಸ್ ಕ್ರೀಮ್ ತಿನ್ರೆ ಪೋಪಿನಿ ಈ ಹೋಟೆಲ್ ಉಂಟು ಒಂದು ಹೋಟೆಲ್ ಉಂಟು ಯಾನ್ ಎಲ್ಲಿ ಅಪ್ಪನ ಹೊಟ್ಟೆ ಮಂದಿ ಬಂದೆ ಅವೇ ಲಾಸ್ಟ್ ಸಮ್ಮ ಪೆಟ್ಟು ತಿನ್ನಲ್ಲೇ ತುಂಬ ಸಾರಿ ಪೆಟ್ಟು ಇಂಗು ಲಂಚನೆ ಮರಬೈಲ ನಾನು ಪಪ್ಪ ನೋಡಿ ಪಪ್ಪ ನೋಡಿ ನಾಳೆಂದ ಕೇಳಲ್ಲಪ್ಪ ಹೌದು ಪೋ ಎಲ್ಲಿ ಅಲ್ಲಿ ಬಿಡಬೇಡ ಆಯ್ತಾ ಅಮ್ಮ ಅಲ್ಲಿ ಬಿಡಬೇಡ ನಂಗೆ ಎಂತ ಹೇಳಿದ್ರು ಗೊತ್ತಾ ಏನೋಟು ಫುಲ್ వచ్చి ಅಂತ ಪಪ್ಪ ಐಸ್ ಕ್ರೀಮ್ ಇದ್ದಾರೆ ಎಂಗೊಳ್ಳಿ ಮರವ ಇದೆ ತೊಂಡೆ ಒಂದು ಜಾಸ್ತಿ ಕೊಡಿಯಾರ ದೊಡ್ಡ ಮರವ ಇದ್ದ ನಪ್ಪಡೆ ಎಂಗೆಲ್ಲ ಉಡ್ದಾರೆ ಬಟ್ ಆಂಡಲ್ಲ ಒಂದು ಜಾಸ್ತಿ ಕೊಡಿಯಾರು ದೊಡ್ಡ ನಗಲು ಅಂಚಿದೆ ದೇಪಲ್ಲ ಒಂದು 2 ಮೀನು ಎಕ್ಸ್ಟ್ರಾದಲ್ಲ ಪಾಡು ಅವು ಸ್ಟೋರಿ ಅಮ್ಮಳ ಕಾಣಿಸ್ತಿದ್ರು ರಡ್ಡಿ ಎಂದು ಸಮ ಮುಲ್ಪ ಅವೇ ಲಾಸ್ಟ್ ನಾನು ಬಕ್ಕಾರ ಮಕ್ಕಳು ಮಲ್ಲ ಆನ ಮಕ್ಕಳಲ್ಲಿ ತುಂಬ ಓದಿನಿ ಜನ ನೋಡಿಲ್ಲ ಅಪ್ಪ ಮೂಲ್ ಬಲ ಅಮ್ಮ ಬೇಡ ಅಪ್ಪ ತೆಲ್ಪುನು ಮರ್ಲೇರು ಮಾತ್ರಗೆ ಮೇರೆ ಪನ್ನಿ ತೆಲ್ಪುನು ಮರ್ಲೇರು ಮಾತ್ರಗೆ ಅರಗ್ಲಿ ಇಂಡೈರೆಕ್ಟ್ ಅದು ಪನ್ನಿ ಅಗಲು ಮರ್ಲೇರು ಪಪ್ಪ ಅದು ಕೊರ್ಲದ ನೀವೆಲ್ಲ ನೋಡಿ ಇವೆ ನಾನು ಪಪ್ಪ ತಿಂತಿದ್ಲೆ ಮೇರೆ ಪಿದಾಯ ಬರ್ಪುಜರ್ ಮಾರೆ ತಿಂತಿದ್ದೆ ಹಾಂ ನಮ್ಮ ತಿಂದು ಇನಿ ಹೋಪಿನ್ ಅವೇ ಬಲ್ಲಲ್ ಟ್ರಾವೆಲ್ಸ್ ಗೊತ್ತಾಗ್ಬೇಡ ನಮ್ಮ ಊರಲ್ಲಿ ನಡು ಮತ್ತೆ ಊರು ಏನು ಹೋಪಿನ್ ಇಲ್ಲ ಹೋಪಿನ್ ಆಡು ಮಾತಲ್ಲ ಚೇಂಜ್ ಎನ್ನ ಆಮೇಲೆ ದೊಡ್ಡ ಇಂದಿದ್ದ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಮಾಡ್ಕೊಳ್ಳಿ ಎನ್ನ ಬ್ಲಾಗ್ ಲಾಸ್ಟ್ ಮುಟ್ಟತ್ತು ಇನ್ನಕ್ಕೆ ಮಾತಕ್ಕೆ ಮಸ್ತ್ ಫುಲ್ ಮೇಲೂ ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟ ಆದಿತ್ತು ಲೈಕ್ ಮಾಡಿ ಥ್ಯಾಂಕ್ ಯು
ತಿರುಗಿದ್ರೆ ಚೆನ್ನಾಗಿ ಬರ್ತೀನಿ ರಿಕ್ಷಾ ಹೋಗಿಲ್ಲ ಪಪ್ಪ ಹೇರ್ ಕಟ್ ಮಾಡ್ತಾರೆ ಪೋಯಿ ಅಮ್ಮ ಬೈತಾ ಇದ್ವಲ್ಲ ಯಾರು ಕುಜಲ್ ಮತ್ತೆ ಚೂರು ಶೋ ಕಟ್ ಮಾಡ್ತಿದ್ದೆ ಇನ್ನು ಬೆಂಗಳೂರಿಗೆ ಹೋಗ್ಬಿಟ್ಟು ಪಪ್ಪ ಅಂಚ ಪಪ್ಪಲ ಮಲ್ಲ ಬ್ಯಾಂಗ್ಳೂರಿಗೆ ಹೋಗ್ಬಿಡ್ಲೆ ಅಂಚ 6 ಜನ ಬ್ಯಾಂಗ್ಳೂರಿಗೆ ಹೋಗ್ತೀನಿ ಅಂಚ ಹೇರ್ ಕಟ್ ಮಾಡ್ತಾರೆ ಹೇರ್ ಇವಾಗ ಚೂರು ಗಡ್ಡ ಮತ್ತೆ ದೆಪ್ಪೋಡು ಮತ್ತೆ ಗಡ್ಡ ಮಸ್ತ್ ಬಿಡ್ತಾರೆ ದೆಪ್ಪು ಗಂದು ಬಂದು ಪೋಯಾರ ನನಗೆಲ್ಲ ಹೋಗ್ತಿದ್ದಾರೆ ಒಟ್ಟ ಅಂಚ ಇದ್ದೆ ಆಮೇಲೆ ಹೋಗ್ತೀನಿ ಮರವ ಇದೆ ಪಪ್ಪ ಹಜಿ ಮಾಡ್ಕೊಂಡು ನಾಯಿ ಬಿಚ್ಚಲಿಗೆ ಅನಿಸ್ಬೇಕು ಹಾಂ ಹೆಂಗೆ ಚೇಂಜ್ ಇದೆ ಮುಂದೆ ಅಮ್ಮ ಮಾಡ್ಬೇಕು ಆಯ್ತು ಗಣಪತಿದ ಪೆಂಡೆಂಟ್ ಬರ್ತದೆ ಬಟ್ ಚೇಂಜ್ ಶುದ್ಧಪ್ಪದ ಚೇಂಜ್ ನೆಟ್ಕೊಂಡು ಗಣೇಶ ಬಂದ ಕಾಯಿ ಕರ್ಸಿಂದ ಅರೆ ದಪ್ಪರ ಬಿದ್ದ ಹಾಂ ಅವ ಇಂಚ ಹೋಗ್ತದ ಅಂತ ಈಗ ಇದು ಪಾಡ್ಲೆ ಫಸ್ಟ್ ಇಂಚ ಪಾಡ್ಲೆ ಪಕ್ಕ ಎದುರು ನಾನು ಸರಿ ರೈಸನ್ ಏನು ಬಟ್ಟೆ ಸರಿ ಬರ್ಲೆ ಇದಾದ್ರೆ ಪಾತ್ರ ಅದು ಬಂಗಾರ ಮೂಗು ಕೊಟ್ಟಿತ್ತು ಅವೇ ತಗೊಂಡು ಎಳ್ತೈತಿ ನಾನು ಮೇಲಿಟ್ಟು ಪಾಡ್ರೆ ಆಡುವೇರು ತೋಜಿಸಿಕ್ಕಿರ ಏನ ಒಂಜಿ ಸುಳ್ಳು ಬಿಡ್ಪಿದ್ಯಾ ನಮ್ಮ ಹೊರಗೆ ಆಪುಜಿ ಅವು ಗಟ್ಟಿ ಉಂಡು ಅವು ಚೂರು ಇಲ್ಲ ಭಯ ಇಂಚಿಗಲೆ ಸಾರಿ ಅವ ಮೇಲೆ ಉಲ್ಕ ಮಾಡಿ ಛೇ ಹೆಂಚಿನ ಉಲ್ಕ ಮಾಡಿ ಸರಿ ನಮ್ಮ 40 ಸರಿ ಸರಿ ಈ ಬಾಯ್ ಬಾಯ್ ಬಾಯ್